Guys, we are with Nandro. Yay! Whatever, Habibi, how to go? Guys, it's going to be crazy time. English off-road ಗಾಡಿ ರೈಡ್ ಅಂತಾರಲ್ಲ ಅವಳ ಸ್ನೋ ಐಸ್ದ ನೆಟ್ ಹಿಲ್ಡ್ ಎಕ್ಸ್ಟ್ರೀಮ್ ಉಂಡು ಕೋಲ್ಡ್ ಎಕ್ಸ್ಟ್ರೀಮ್ ಉಂಡು ಗಾಯ್ಸ್ ಸೀಟ್ ತಿಕ್ಕರ ಐದು ಗಂಟೆ ಬಂದಂಗೆ ಈ ಗಟ್ಟಿ ಪತ್ತ ನೋಡಿ ಮಾತ್ರ ಇಂಚಿನ ಅಪ್ಪನ ಗೊತ್ತು ಅಂತ ಐದತ್ತೆ ಹೋಗಿಲ್ಲ ರೆಡಿ ತಗತ್ತಾ ಜೀವ ಬಿಂಗೋ ಗಾಳಿ ಓ ಮೈ ಗಾಡ್ ದೇವರ ಕೈ ಫೀಲ್ ಆವಂದಿಚ್ಚೆ ಸತ್ಯ ಮರ ಕಟ್ಟದುಂಡು ಕೈ My God! Look at that! ಚಳಿ ಚಳಿ ಗಾಡಿ ಸ್ಕೇರಿಯೋ ಉಂಟು ತಿನ್ನ
ಮಿತ್ರ ಬರೋದು ರೈಸ್ ಪಿಕ್ಚರ್ ತೆಗಿತದ ನಮ್ಮ ಕಲ್ದ ಜನ ನರಮನಿ ಅವ್ರು ಮಲ್ಲ ಜಾಯಿಂಟ್ ಲಕ್ಕ ದೀಕ್ಷಿತ್ ಅವರ ಇಂಕ್ಲ ಪೂರ ಇಂಚತ್ತು ಇದು ಹಾಯ್ ಹೋಗ್ಲಿ ಮಾತೆಲ್ಲ ಹಲೋ ಹಾಯ್ ಶಿವರ ಹಾಯ್ ದೆಪ್ಪೊಡಿ Wait. Snowman. दादा बस दाई वापस पर ही है दादा ऊपर पर ही what क्या वाला है the better लगा बड़े snowman आप what did they play? Hey, now put on. with this off-road Land Rover very good जो बातें मार रहा है राणा लगा बातें पप्पन ಎಂಚಾ ಬೇ ಜಾರ್ದು ಬೂರ್ನಿ ಆವೆ ಚಲಿ ಅದ ಚಲಿ Ready. Ah, fine. Don't wait for your group picture. Yeah. ಸ್ವಲ್ಪ ಗಾಡಿ ready. ಗಾಡಿ ready. ಉಂಟ್ಲೆ ready. ಅವ್ವ ಯಾರ್ ಬೈದಿ ಉಪದ್ರ Come on. Yay! We enjoyed a lot! Woo! Bale. Yay! Ito mata man sabi. Chale. Dike nanta na to. Guys. We are in Land Rover. Yay! Bye jolly and. ಮುಂಚೆ ಸೂಪರ್ ಬಾಲ್ ಸೂಪರ್ ಗಾಡಿ ಸೂಪರ್ ಲೆಟ್ಸ್ ಗೋ ಫ್ರೆಂಡ್ ಚಿಕ್ಕಿ ಇತ್ತು ಏನೋ ಲಗಡಿ ಅಪ್ಪ ನಾನು ಅದೇ ಇರ್ನ ಕೈ ತಲೆಪ್ತೆ Ice ಹಾಕುತ್ತಾ seat. Avoid no need guys one more location we are going to one more location चाय पर रहा है वो लोग चाय उठ ಚಾಪರಡ ಸರಿ ಆಪೆ ಚಾಪರಡ let's go ಶಿವರ ಇದು ದೆಪ್ಪಲು ಇಂಚು ವಿಡಿಯೋ ನಾ ಇಂಚ ಮಾತಾಡ ಇಂಚ ಓಲ್ಡ್ ಮತ್ತೋಡು ಬಂದು ಗೊತ್ತಿಲ್ಲ ಒಂದು ಗೊತ್ತಿಲ್ಲ ಈತ ಇಂಚ ಇಂಚದೆ ಎದುರ್ತನ ಡೌನ್ ಓ ಬಾಯ್ ಗಾಡ್ No. ಅದೇ ದೀಕ್ಷಿ ಸರಿ ಬರ್ತದೆ ಅದ ಪ್ರವಚನ ಹೊತ್ತಲ್ಲ ಸ್ಕ್ರೀನ್ ಆಫ್ ಮಾಡಿ ಹಾಂ ಜೋರು ಬರ್ತೀನದೆ ನಾನು
ಇದು ಬಂದಿನಿ ಬೇಗ ಬೇಗ ಬಂದಿದ್ದಾವೆ ಡ್ಯಾಶ್ ಬಸ್ ಅದು ಸುವರ್ಣ ಬಂದಿತ್ತು ಅಲ್ಲೇ ಮಾಡೋದಲ್ಲಿ ಜಪ್ಪನಾಗ ಜಪ್ಪನಾಗ ಮೆಲ್ಲ ಜಪ್ಪನಾಗ ಮೆಲ್ಲ ಡಬ್ಬಿ ಕಾಸಾಡ್ದಾಗ ಅಂಜಿ ಜಾರ್ಜ್ ಹೇಗೆ Georgia tena. Georgia boy uncle. And Russia boy Georgia boy. Guys, on information, Tengu the Azerbaijan. Mountain the Anchi Bonda, Russia again. Uncle visa is Russia for again. Sapna to get away. Sapna go again. Sapna get away to one of Bandiji. Technology continues well. Vale, what again? Vale, Sapna. ಗಾಡಿ ಪಾರ್ಕ್ ಒಂದು ಜಾಗದಿಲ್ಲ ಎಂತ ಒಂದು ಇಟ್ಟುಕೊಂಡಿ This is a very good experience ಎಂಕ್ಲಿಗೆ ಭಾರಿ ಖುಷಿ ಅಂಡ್ ಸೊ ಗಾಯ್ಸ್ ಬೆಳಗನ್ನ ಬರತ್ತನ ಬರಲಿಡೆ ಶ್ವಾಸಂತ ಕಚ್ಚಿ ಹಾಕೊಂಡು ಬಕದುಕ ಲೈಫ್ ಎಂಜಾಯ್ ಮುಂಪ್ಲೆ ಓಕೆ ಒಂಚೂರು ಎಂಜಾಯ್ ಮಾಡ್ಬೇಕು ಬಕದಿಕ್ಕೋಡಿ ಚಾ ಬರ ಬಿದ್ದಾಡೆ ಜಾವಜಾರಿಗೆ ಪೊಣ್ಣುಲೆಗೆ ಚಳಿಗೆ ಕೂಲರ್ ಆಗ್ಬಿಟ್ಟಿಗೆ ಪೂರ ಮರ ಕಟ್ಟದಿಂದ ಅಂಕಲ್ ಮನೆ ಕಟ್ಟದಲ್ಲಿ ಯಾಂತಲೇ ಗ್ಲೌಸ್ ಚೇಂಜ್ ಆಗ್ತದೆ ಮರ ಕಟ್ಟ ಪಿಂಕ್ ಪಿಂಕ್ ಆಗ್ತಂಗೆ Yeah. Amazing. Okay, you go here, sit down, come in. Okay. Vidya. ಹೌದು ಇದು ಜಾನುಡ ಜೋಕ್ಲೆ ಒಳ್ಳೆ ಇದಲ್ಲ ಎಸ್ ಚಾಪರ್ ಅವತ್ತ ಚಾಪರಿಯಲ್ಲಿ ಒಂಜಿ ಇಲ್ಲಿ ಕಾಟೇಜ್ ಗೊತ್ತಿ ಐಟ್ಕೊಲ ಒಂದ ಚಳಿಕ್ ಕೈ ಮರಗಟ್ಟದು పోతుంది ಫುಲ್ ಆಫ್ ಸ್ನೋ ಮೂಗುಡು ಜಪ್ಪುನಿ ಆತಿ ದಾದಾಪುರ ಗೊತ್ತಿಜ್ಜಿ ఆయన సర్కస్ వల్లే అవి బాగా భారీ ಎಂಜಾಯ್ಮೆಂಟ್ ಬಿಚ್ಚ ಬಿಚ್ಚ ಚಾಯ್ ಬರ್ರಿ ಚಾಯ್ ಬರ್ದು ಬರ್ಪ ಕೈಲ Full with what? ಇದನ್ನ ಟ್ರೈ ಮಾಡ್ತೀವಲ್ಲ ವರ್ಕ್ಸ್ ಟ್ರೈ ಮಾಡ್ತೀವಲ್ಲ ಅವ ಇಂಚ ಅಂಚ ಪೆಂಗ್ವಿನ್ ನಮ್ಮ ಕುಲೊಂದು ಅಶೋಕನ್ ಚಾ ಕಂತ ಕರಿಯೋದು ಚಾ ಬ್ಲ್ಯಾಕ್ ಟೀ ನೀವಂತ ಕೊಡ್ತೀರ ಗೊತ್ತಿಜ್ಜಿ ಬೆಚ್ಚ ಮೂರು ಮಸ್ತ್ ಆಯ್ತು ಹಿಂಗ ಚಾಕಿ ನೀರ್ಗೆ ಚಾನಿಗೆ ಅಂತ ಕೊರ್ಪುಂಡು ಬ್ಲ್ಯಾಕ್ ಟೀಗೆ ಅಂತ ಕೊರ್ಪುಂಡು ಈ ವೆದರ್ ಕೆಟ್ಟ ಹಾಕೊಂಡು ನಮಕ್ ನೀರು ಬೋಡೆ
అయినా మా ఇంటికి కొన్ని What is this? 1 minute information. Bread or calling. She's calling. Cüce şey var. İcazı bir şey yapmış şimdi. I'm wondering ಗೊತ್ತಾಯ್ತು. Hal mer ama başka tane. Hey Shani, where are you? Sen incele gel. Come here, come here. నేను ఇంచవట్లేదు Shani, I'm Patlan. This one. Phone. ಅಲ್ವೇನ ಮಾತಾಡ್ತಾ ಅದನ್ನ ಒಂದೊಂದು ಫೋನ್ ಬೋರ್ಡ್ಗೆ ಫೋನ್ ಕೊಂಡೋಗಿ What's it, friend? You give one cup. Me here chai video after for you like this video you drinking this tea. Okay. 1 minute no language. 1 minute no language. 1, 2, 3. Super. పెట్టు మార్ nice. What's it video? Yeah, I saw when you were doing. Wow. Super ಆದಂಗೆ ಅವು ಚೆನ್ನಾಗಿ ವೈಪ್ This chai this name murabba. ಮುರಪ್ಪ This all the fruit. This different fruit, this different fruit. Okay. Organic fermented fruit. Okay. Give like this one fruit, Ha. little bit, I think chai. also chai. Wow. Go for it guys. Chai murabba also fermented. Nice, organic. ಮುರಪ್ಪ ಓ ವೆಂಕಪ್ಪ ಚಾ ಪರ್ಲೆ ಸೂಪರ್ ಆದ ಮಸ್ತ್ ಶೋಕು ಶೋಕುಂಡಿ ಬಾರಿ ಶೋಕೊಂಡು പിന്നെ ബത്തിനേക്ക് സാർത്ഥക്കാണ്ട് ಬ್ಲಡ್ ಬರ್ತಾನಲ್ಲ இந்த வீடியோல இட்ட வந்து ஸோ ಚಾ ಬರ್ಪ ಬೊಕ್ಕ ದಿಕ್ಕ ಬಾಯ್ This your ಆಂಡ್ ಎಂಕಲ್ ನಾ ಮೂತ ರೈಡ್ ಆಂಡ್ ನನ್ನ ಸೀದಾ ಇಲ್ಲಡ ಪೋಪು ನನ್ನ ಇತ್ತು ಐದು ಎಂಕ ಒಂಜಿ ಆಸೆ ಒಂಜಿ ಇತ್ತು ಎಂಕ ಒಂಜಿ ರೈಡ್ ಓ ರೈಡ್ ಸ್ನೋ ಮೊಬೈಲ್ ಸ್ನೋ ಮೊಬೈಲ್ ಅಂಡ್ ಸ್ನೋ ಮೊಬೈಲ್ ಇತ್ತು ಅಲ್ಲಿ ಬಂದಾತು ನಾನು ಅಂಡ್ ಸ್ನೋ ಮೊಬೈಲ್ ಜಾಸ್ತಿ ಎಂಕ ಎಂಜಾಯ್ ಮಾಡ್ತಾ ಮೂಲು ಎಂಜಾಯ್ ವಾಚ್ guys we are heading up towards final destination अच्छा तो जो ज़्यादा बंदा इंग्लिश बंदा आज ही आई ना बोलो आज ही घंटे के क्लोज आप सो इंग्लिश मुल पर्द तित्तग येंचा वो पुनी स्नो ने ओडे बोड़ा how to go Habibi how to go ಅಲ್ಪದ ಟ್ಯಾಕ್ಸಿ ಒಂದು ಓಡ